ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕುಡ್ಲ ತುಳು ಕಾಸ್ಟಲಾಗ್ ನಮ್ಮ ವೆಲೆನ್ಸಿದಲ್ ಪೋಲ್ಲ ನಮ್ಮ ಕುಡ್ಲದ ಮಹಾನಗರ ಪಾಲಿಕೆದ ಸದಸ್ಯರನ್ನ ಅಂಚಿನ ಭರತ್ ಕುಮಾರ್ ಎಸ್ ಅಂಚಿನ ಸಂದೀಪ್ ಗರೋಡಿ ಅಂಚಿನ ಬಿ ಶೈಲೇಶ್ ಶೆಟ್ಟಿ ಮುಕ್ಲ ಸಾರಥ್ಯ ನಡಪಿನ ಒಂಜಿ ಫುಡ್ ಫೆಸ್ಟ್ ನಡತೊಂದುಂಡು ಊರದ ಫುಡ್ ಫೆಸ್ಟ್ ಬಂದು ವಿಡಿಯೋಸ್ ಪಾಡುವೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪೆರದು ಬೇರೆ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಾಡ್ತಾರೆ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚಿನ ನಮ್ಮ ಚಾನೆಲ್ ಏರ್ ಮತ್ತು ಶುರು ತೊಂದಲ್ಲಿ ರೇರ್ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಸೈಡ್ ಬೆಲ್ ಬಟನ್ ಡೌನ್ నుంచి ಮರೆಪಂದು ಪ್ರೆಸ್ ಮಲ್ಪಲೆ రేపు నెక్స్ట్ బ్లాగ్ పని నీకు ఫస్ట్ నోటిఫికేషన్ తెచ్చింది అప్పుడు బ్లాగ్ స్టార్ట్ మలుపుగా His eyes became big, bro. Like, ಸುರುಕ್ ನಮ್ಮ ಒಂದು ಲೈಮ್ ಸೋಡಾ ಬರ್ಕ ಲೈಮ್ ಸೋಡಾ ದಲ್ಪ ಪೈ ನಮ್ಮೈತೆ ಲೈಮ್ ಸೋಡಾ ಪರ್ದ ನೆಕ್ಸ್ಟ್ ನಮ್ಮ
Yes, enjoy it. Song enjoy it. ये वंडे पार्ट अब इन बारी बनने ना वंडे बच्चे हम लोग वंडे पार्ट वंडे ये सर बारी शो को तो अद्भुत वाई ना सोरा बारी बंदा न बंदे ला बेते बेते आर बंदे तो टू मिमिक्री ला बंदे अब बारी कुछ है यस जोरे नंदी दाटी नम्मा बारी फुल्लु दा गाय के बारी फुल्लु पद बंदे ना बेते बेते तरीका ಪ್ರತಿಸಾರತ 24 ಈ ಕಾರ್ಯಕ್ರಮಕ್ಕೆ ಕುದ್ರೋಳಿ ಶ್ರೀ ಗೋಕರ್ಣರಾಜ ಕ್ಷೇತ್ರದ ಪ್ರಧಾನ ಕೋಶಾಧಿಕಾರಿ ಹೆಚ್ಚಿನ ಪದ್ಮರಾಜ್ ಆರ್ ಖ್ಯಾತ ವಕೀಲರಲ್ಲಿ ನಮ್ಮ ಈ ಒಂದು ಸಮಾರಂಭ ಬೈದೇರಿ ಅದರಲ್ಲಿ ಆರ್ಥಿಕವಾದ ವೇದಿಕೆಗೆ ಸ್ವಾಗತ ಮಾಡುವುದಿಲ್ಲ ಶ್ರೀಯುತ ಪದ್ಮರಾಜ್ ಆರ್ ಕುದ್ರೋಳಿ ಶ್ರೀ ಗೋಕರ್ಣರಾಜ
ಕ್ಷೇತ್ರದ ಪ್ರಧಾನ ಕೋಶಾಧಿಕಾರಿಯಾಗಿದ್ದರೆ ಬೆಳದಿಂಗಳು ಪದ್ಮನಾಭಿ ಸಾಮಾಜಿಕ ಸೇವಾ ಸಂಸ್ಥೆಯಲ್ಲಿ infrastructure ulla, ordinary educational institutes ulla, ancha namma edde ಉದ್ಯೋಗ ಪತ್ರಿಕ ಖಂಡಿತವಾದ ಮುಂದಿನಟ್ಟು ಮುನ್ನೂರ ಆಸ್ಪತ್ರೆಗೆ ಹೆಚ್ಚಿನ ಬೇಟೆ ಸಾಧ್ಯ ಉಂಟು. ನಮ್ಮ ಮಾತೆಲ್ಲ ಒಮ್ಮೆ ಬಂದು ಮನಸ್ಸಿನ ಭೇದ ಭಾವ ಹೆಚ್ಚಂದೆ ಒಮ್ಮೆ ಬಂದು ರಾಜಕೀಯ ಮಾತೆಲ್ಲ ಕೊಟ್ಟು ಜಾತಿ ಮತ ಭೇದವನ್ನು ಬರ್ಬೋದು ಇದು ಬಂದಾಯ್ತು ಮತ್ತೀಪ ಅದೇ ಬಂದಾಯ್ತು मसाला डोसा ओके अंगा एक मसाला डोसा होता आणि कितना सा कितना
Lollipop ice cream. ಊರದ ಫುಡ್ ಫೆಸ್ಟ್ ಈ ಲಾಗ್ ನಾನು ಇಡೀಗೆ ಏನ್ ಮಲ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ವೆ ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪ್ಲೆ ಅಂಚೆ ನಮ್ಮ ಚಾನೆಲ್ ಇರ್ ಮತ್ತೆ ಶುರು ತುಂದುಲ್ಲ ಏರ್ ನೆನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚಿನ ಸೈಡ್ ಬೆಲ್ ಬಟನ್ ಡವನ್ ಮರೆ ಪಂದೆ ಪ್ರೆಸ್ ಮಲ್ಪ್ಲೆ ದೇಪನ ನೆಕ್ಸ್ಟ್ ಲಾಗ್ ಪನ್ನ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ನಿಮ್ತೆ ಲಾಗ್ ಇಡೀಗೆ ಏನ್ ಮಲ್ತಂದಿಲ್ಲ ಓಕೆ ಬಾಯ್.